ತರಕಾರಿದ ಒಂಜಿ ಸ್ಪೆಷಲ್ ಮಂತೊಂದುಲ್ಲೇನು ಮಾತೆರೆಗ್ಲ ಗೊತ್ತುನು ನಮ್ಮ ತುಳುನಾಡದಾಗ್ಲಿಗೆ ಉಂಡತಿ ಹೆಚ್ಚಿನಾಗ್ಲಿಗೆ ಉಂಡತಿ ಉಪ್ಪಡ ಪಚ್ಚಿರ್ ಪಂಡ ಬಾಯಿಡ್ ಅಂಗಲಪ್ಪು ಬರ್ಪುಂಡಿ ಬಾಯಿಡ್ ನೀರು ಬರ್ಪುಂಡಿ ಆತಿಷ್ಟ ಮಾತೆರೆಗ್ಲ ಎಂಕ ಬಣ್ಣದತ್ತು ನಿಕ್ಲೆಗ್ಲ ಇಷ್ಟತಿ ಮಾತೆರೆಗ್ಲ ಇಷ್ಟನೇವು ಐತು ಒಂಜಿ ಉಪ್ಪಡ ಪಚ್ಚಿರದ ಒಂಜಿ ಸುಕ್ಕ ಮಂತುನು ಉಂಡತಿ ಒಂಜಿ 4 ಒನಸ್ ಜಾಸ್ತಿ ಪೂಪುಂಡಿ ಈ ಮೀನ್ ಮಸಾಲದಲ್ಲಿ ಉಂಡತಿ ಉಪ್ಪಡ ಪಚ್ಚಿರ್ದಿಟ್ಟು ಎತೋ ಜನ ಬೆಚ್ಚ ಬೆಚ್ಚ ಗಂಜಿಗುಂಡತಿ ತುಲಿಯನ್ನ ಬಾಯಿಡ್ ಪನ್ನಗನೆ ಬಾಯಿಡ್ ನೀರು ಬರ್ಪುನು ಬೆಚ್ಚ ಬೆಚ್ಚ ಗಂಜಿಗುಂಡತಿ ಉಪ್ಪಡ ಪಚ್ಚಿರದ ಸುಕ್ಕ ಉಂಡತಿ ಬೆಸ್ಟ್ ಕಾಂಬಿನೇಷನ್ ಒಂದು ಪನ್ಪೇನು ಅಂಚೆನೆ ಈ ಒಂಜಿ ಉಪ್ಪಡ ಪಚ್ಚಿರು ಉಂಡತಿ ಎಂಕದಲ್ಲ ಎನ್ನದಲ್ಲ ತೋಟ ಇಜ್ಜಿ ಎಂಕದಲ್ಲ ಪೆಲಕಾಯ್ದ ಮರಲ ಇಜ್ಜಿ ಲಾಸ್ಟ್ ವೀಕ್ ಡೇ ಅಂತ ತೂಪದಿತ್ತೆ ಉಪ್ಪಡ ಪಚ್ಚಿರು ಓಲ್ ತಿಕ್ಕೊಂಡು ಪಂಡದು ಒಂದು ಇಂಚಿನ ಒಂಜಿ ಉಪ್ಪಡ ಪಚ್ಚಿರು ನಿಕ್ಲೆಗ್ಲ ಬೋಡಿತ್ತು ನಾಂಡ ಸಾಮ್ರಾಟಿ ಇನ್ನಿಟ್ಟು ಅಲ್ಪ ಪೋದು ಕಲೆಕ್ಟ್ ಮನ್ಪೊಲಿ ಅಂಚೆನೆ ಮುಲ್ಪಲ ಯಾನು ಒಂದು ಕಮೆಂಟ್ ಬಾಕ್ಸ್ ಇಡ್ಲ ಯಾನು ಒಂದು ಪಾಡ್ದುಪ್ಪೆ ಅಡ್ರೆಸ್ ಪಾಡ್ದುಪ್ಪೆ ಒಂದಕ್ಕೆ 1 kg 100 ರೂಪಾಯಿ ಖಾಲಿ ಕೆಲದ ಕಡೆ ಇಟ್ಟು ಜಾಸ್ತಿ ಇಪ್ಪುಂಡು ಒಂದು ನಮ್ಮ 100 ರೂಪಾಯಿ ಕೊರ್ನಲ ಬೇಜಾರಿದ್ದಿದೆ ಪಂಡ 1 kg ಉಂಡು ಅಂಚೆನೆ ಒಂಜಿ ಫ್ರೆಶ್ ಅದು ಉಂಡು ಸೊ ಯಾನ್ ಲಾಸ್ಟ್ ವೀಕ್ ಒಂಜಿ ಶುಕ್ರವಾರದ ದಿನ ಮಲ್ದಿತ್ತೇನು ದೇಪಂಡ ಮನದಾನ ಎಂಕುಲು ಒಂಜಿ ಟ್ರಿಪ್ ಓದಿತ್ತದೆ ಫ್ಯಾಮಿಲಿ ಪೂರ ಅಂಚದು ಯಾನ್ ಮಂತದ್ದು ತೂಪ ದಿಚ್ಚಂಡು ಆತನ ಹೆಚ್ಚಿನಕ್ಲು ಪಂಡೇರು ಉಪ್ಪಡ ಪಚ್ಚಿರ್ ಪಾಡ್ನ ಒಂಜಿ ವಿಡಿಯೋಲ ಮಂತು ತೂಪ ಲೆಕ್ಕ ಇಂಕ್ಲೆ ಗೊತ್ತಿಜ್ಜಂದಿನಕ್ಲೆ ಒಂಜಿ ಗೊತ್ತಾಪುಣತಿ ಪಂಡದು ಅಂಚ ಇನಿ ನಾನು ಉಪ್ಪಡ ಪಚ್ಚಿರ್ದಾನೆ ಒಂಜಿ ಸುಕ್ಕ ಮಂತೊಂದುಲ್ಲೆ ಐಕ್ ಒಂಜಿ ಬೆಸ್ಟ್ ಕಾಂಬಿನೇಷನ್ ಪಂಡ ಕಡ್ಲೆ ಬಕ್ಕ ಉಪ್ಪಡ ಪಚ್ಚಿರು ಅಂಚೆನೆ ಪೆಲ್ತಡಿ ಉಂಡತೆ ಅವು ಪೆಲತರಿಯಿಂದ ಪನ್ಪೇರು ಕೆಲದಕ್ಲು ಪೆಲತರಿ ಪನ್ಪೇರು ಕೆಲದಕ್ಲು ಪೆಲತಡಿ ಪನ್ಪೇರು ಅಂಚ ಅವಲ ಬೆಸ್ಟ್ ಕಾಂಬಿನೇಷನ್ ಐಕ್ ನಾನು ಜಾಸ್ತಿ ಪಾತೆರ್ನು ಉಂಡತೆ ನಿಕುಲೆಂಕ್ 4 ಗುದ್ದು ದಿವರಿ ಈಪೊಂಜಿ ಏತು ಮಾರೆ ಏಕರೆ ಒಯ್ಪುನು ಬಣ್ಣದು ನಾನು ಜಾಸ್ತಿ ನಾನು ಏಕರೆ ಒಯ್ಪುಜೆ ನಿಕ್ಲೆಗ್ಲ ಬೊಕ ಪಿತ್ತ ನೆತ್ತಿಗೇರು ನಾನು ನೋಡತ್ತೆ ತೂಲಿ ಪೂರ ಪ್ರಿಪೇರ್ ಮಂತು ದೀತೇನು ನನ್ನ ನಿಕ್ಲಿ ಪಟ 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 ಅಂದ್ರೆ ತೂಪ ಒಂದು ಕೋಪೆ ಐಕ್ ಪಾಡ್ನಂಚಿನ ಇಂಗ್ರೀಡಿಯೆಂಟ್ಸ್ ಉಪ್ಪಡ ಪಚ್ಚಿನ ಎಲೆಲ್ಯ ಮಂತದ್ದು ಕಟ್ ಮಂತು ದೀಪಿನಿ ಕೆಲದಕ್ಕೂ ಮಲಮಲ್ಲ ತುಂಡಿ ಕಟ್ ಮಂತು ದೀಪೇರು ಯಾನು ಎಲೆಲ್ಯ ಕಟ್ ಮಂತು ದೀತೇನು ಇತ್ತೆ ಒಂದೇನು ನೀರು ಪಾಡ್ದು ಬೇಯ್ಪೇರೆ ದೀಪಿನಿ ಕಡ್ಲೇನು ಸಪ್ರೇಟ್ ಬೇಯರೆ ದೀತೆ ಒಂದು ಸಾಲ್ಟ್ ಪಾಡ್ದು ಯಾಕೆಂದ್ರೆ ಕೊನಾಗ ಈಜಿ ನಾನು ನೆತ್ತ ಒಟ್ಟಿಗೆ ಮುನ್ವಂತ ನಾನು ಕಡ್ಲೆ ಒಂತೆ ಚಪ್ಪೆ ಬರ್ಪುಣದೆ ಐಕಿತ್ತೆ ಕಡ್ಲೇನು ಬೇಯರೆ ದೀತೇನು ದುಂಬೆ ಸಪ್ರೇಟ್ ಇತ್ತೆ ಒಂದೇನು ಸಪ್ರೇಟ್ ಬೇಯರೆ ದೀಪಿನಿ ಬಕ್ಕ ರಡ್ಡು ಒಟ್ಟಿಗೆ ಮಿಕ್ಸ್ ಮಾಡ್ಕೊಯನಿತ್ತೆ ಅರ್ಧ ಗಡಿ ತಾರಯಿ 7 ಎನ್ಮ ಉದ್ದ ಮುಂಚಿ ಒಂಜಿ ಚಿಟ್ಕೆದಾತು ಇಂಗ್ ಒಂಜಿ ಮುದ್ದೆ ಬೆಲ್ಲ ಒಂಜಿ ಚಿಟ್ಕೆದಾತು ಉದ್ದಿನ ಬೇಳೆ ಒಂಚೂರು ಪುಳಿ ಐನೀರ್ದ ಆಜಿ ಬೇಸೊಪ್ಪು ರಡ್ಡು ಕಂಡೆ ನೀರುಳ್ಳಿ ಒಂಚೂರು ಮಸಾಲೆ ಮನ್ಪೆರುಂಡು ಅಂಚೆನೆ ಒಂಚೂರು ಒಗ್ಗರಣೆ ಕೊರ್ರೆ ಉಂಡು ಐನೀರ್ದ ಆಜಿ ಬೆಳ್ಳುಳ್ಳಿ ಒಂಜಿ ಮಲ್ಲ ಸ್ಪೂನುದಾತು ಕೊತ್ತಂಬರಿ ಒಂಜಿ ಚಿಟ್ಕೆ ದಾಸೆಮಿ ಒಂಜಿ ಚಿಟ್ಕೆ ಮೆಂತೆ ಒಂಜಿ ಮಲ್ಲ ಸ್ಪೂನು ಜೀರಿಗೆ ಇತ್ತೆ ಸುರುಕಾದ ನಮ್ಮ ಬಣಲೆಗ್ ಒಂತೆ ಎಣ್ಣೆ ಪಾಡ್ದು ಯಾನು ತೂಪ ಐತೆ ಮಾತ ಇಂಗ್ರೀಡಿಯೆಂಟ್ಸ್ ಅವೇನ್ ಮಾತ ಲೋ ಫ್ಲೇಮ್ ಇದು ಫ್ರೈ ಮನ್ಪೋಡು ಇತ್ತೆ ಪೂರ ಪಾಡೊಂದುಲ್ಲೆ ತುಲೆ ಅವೇನ್ ಪೂರ ಫ್ರೈ ಮನ್ಪೋಡು ಇತ್ತೆ ಅನ್ನು ಮುಂಚಿ ಬಕ್ಕ ಅಂಚೆನೆ ಬೇಸೊಪ್ಪು ಪಾಡಿಯೆ ಇತ್ತೆ ಅನ್ನು ಒಂದೇನು ಮಿಕ್ಸಿಡ್ ಪಾಡ್ದು ನೀರ್ ಪೂರ ಪಾಡ್ದು ಒಂತೆ ಗ್ರೈಂಡ್ ಮಂತ್ ಬರ್ಕ ಇತ್ತೆ ಯಾನು ಪೆರೆದೀತಿನ ತಾರೈಗೆ ಒಂತೆ ಮಂಜಲ್ ಪೌಡರ್ ಪಾಡ್ದು ಒಂದೇನು ಚೂರು ಫ್ರೈ ಮನ್ಪೆರುಂಡು ತೇಗ ಪಣ್ಣ ಉಪ್ಪಡ ಪಚ್ಚಿರದ ಸುಕ್ಕತೆ ಬಾರಿ ಶೋಕಾಪುಂಡು ಮಂಜಲ್ದ ಪೊಡಿ ಪಾಡ್ದು ತಾರೈನ್ ಒಂತೆ ಫ್ರೈ ಮನ್ಪುನಗ ಫ್ಲೇವರ್ಲ ಎಡ್ಡೆ ಬರ್ಪುಂಡು ಅಂಚೆನೆ ಇತ್ತೆ ಒಂಜಿ ಬಾಜನೆ ದೆತ್ತೊಂದು ಐಕ್ ಒಂತೆ ಎಣ್ಣೆ ಪಾಡೊಂದುಲ್ಲೆ ಇತ್ತೆ ಐಕ್ ನೀರುಳ್ಳಿ ದಾಸೆಮಿ ಬೇಸೊಪ್ಪು ಪೂರ ಪಾಡ್ದು ಐತ ಒಗ್ಗರಣೆ ಮಂತೊಂದುಲ್ಲೆ ಇತ್ತೆ ಲೋ ಫ್ಲೇಮ್ ದೀದುಂಡತೆ ಅವೆನ್ ಎಣ್ಣೆ ಉಂಡತೆ ಬಾಡವಡು ಫ್ರೈ ಮನ್ಪುಡು ಬಾರಿ ಶೋಕು ಪರಿಮಳ ಬರೊಂದುಂಡು ಇತ್ತೆ ಐಕ್ ಬೇಪಾದಿತ್ತಿನ ಉಪ್ಪಡ ಪಚ್ಚಿರ ಅಂಚಿನ ಕಡ್ಲೆನ್ ಐಕ್ ಮಿಕ್ಸ್ ಮನ್ಪೋಡು ಇತ್ತೆ ಕಡೆದೀತಿನ ಮಸಾಲನ್ ಐಕ್ ಮಿಕ್ಸ್ ಮಂತುದು ಒಂಚೂರು ಕೈಲು ತಿರ್ಗಾದು ಇತ್ತೆ ಕುಡೊಂತೆ ಬೇಯರೆ ದೀಕ
ಉಪ್ಪು ಪಾಡೇರಿಜ್ಜಿ ದಾಯಗಂದು ಪನ್ನಗ ಐಟ್ ಆಲ್ರೆಡಿ ಒಂಜಿ ಉಪ್ಪಡ್ ಪಚ್ಚಿರುಡು ಉಪ್ಪುಂಡು ಸರಿ ನೀರುಡು ಸರಿ ಒಂದು ಉರ್ದುದು ದೆಕ್ಕುನಾಂಡ ಉಂಡತೆ ಐತ ಒಂತೆ ಉಪ್ಪುದ ಅಂಶ ಪೋಪುಂಡು ಇಜಿನಾಂಡ ಕೆಲದಕ್ಲು 2-3 ಸಲ ದೆಕ್ಕುವೆರು ಆತೆ ಅಪಗ ಐಟ್ ಉಪ್ಪು ಉಪ್ಪುಂಡತೆ ಉಪ್ಪು ಇತ್ತಿನಾಂಡ ಕುಡ ಉಪ್ಪು ಪಾಡುಡು ಇಜ್ಜಿ ದಾಯಗಂದು ಪನ್ನಗ ಅವು ಆತೆ ಯಾವುದು ರುಚಿಗೆ ಬೋಡಾಂಡ ನಿಕ್ಲೆಗ್ ಪಾಡೊಲಿ ಉಪ್ಪು ಯಾನ ಮುಲ್ಪ ಪಾಡ್ದಜೆ ಉಪ್ಪು ಬೇಯರೆ ದಿನಗ ಇತ್ತೆ ತೂಲೆ ಎನ್ನ ಉಪ್ಪಡ್ ಪಚ್ಚಿರ್ದ ಗಸಿ ರೆಡಿ ಆತಂದು ಇತ್ತೆ ಐಕ್ ತಾರೆ ಪೆರೆದಿತ್ತಿನ ತಾರೆ ಉಂಡತೆ ಅವೇನ ಮಿಕ್ಸ್ ಮಂತೊಂದುಲ್ಲೆ ಇತ್ತೆ ಸರಿ ತಾರ ಇಲ್ಲ ಆ ಮಸಾಲೆ ಎಲ್ಲ ಒಟ್ಟಿ ಮಂತದ ಕೈಲು ತಿರ್ಗಾಲೆ ಒಂಚೂರ್ಲ ಅಡಿಪತ್ತರೆ ಬುಡ್ರೆ ಬಲ್ಲಿ ಇಜಿನಾಂಡ ನಮ್ಮ ಮಂತಿನನೆ ವೇಸ್ಟ್ ಆಪುಂಡು ಅಡಿಪತ್ತನ ಕರಂಚಿ ಮುರಿ ಬರ್ಪುಂಡು ಇತ್ತೆ ತೂಲೆ ಡ್ರೈ ಸುಕ್ಕಯನ್ನ ರೆಡಿ ಆತಂಡು ನೀರ್ ಪಟಾಂಡ ಎಡ್ಡೆ ಆಪುಜಿ ದಯಪಣ್ಣ ಉಪ್ಪಡ್ ಪಚ್ಚಿರದ ಸುಕ್ಕತೆ ಸುಕ್ಕ ಏಪಲ ಡ್ರೈ ಉಪ್ಪುಡು ತೂಲೆ ಫಸ್ಟ್ ಕ್ಲಾಸ್ ಉಪ್ಪಡ್ ಪಚ್ಚಿರದ ಸುಕ್ಕ ರೆಡಿ ಆತನು ಪರಿಮಳ ಬರೊಂದುಂಡು ವಾವ್ ಸೂಪರ್ ಇತ್ತೆ ಒಂಜಿ ಟೇಸ್ಟ್ ಮನ್ಪುನ ಟೈಮ್ ತೂಕ ಎಂಚಾತನ್ ಬಣ್ಣದು ಬೆಚ್ಚ ಬೆಚ್ಚ ಉಂಡಿ ಅಂಚೆನೊಂಜಿ ಉಪ್ಪಡ್ ಪಚ್ಚಿರದ ಪರಿಮಳ ಬರ್ಪುಂಡತೆ ಏಪರ ಒನಸ್ ಮಂತದ ನಿಂದಾತಂದು ತೂಕ ಐತೆ ಟೇಸ್ಟ್ ತುಕ ಸಖತ್ತು ಸೂಪರ್ ಆದುಂಡು ಉಪ್ಪು ಪುಳಿ ಖಾರ ಅಂತೂ ಸಖತ್ತು ಸೂಪರ್ ಅದು ಒಯ್ತೊಂದುಂಡು ಅಂಚನೆ ಎನ್ನೊಂಜಿ ಉಪ್ಪಡ್ ಪಚ್ಚಿರ್ದ ಸುಕ್ಕಲ ಸೂಪರ್ ಆತನು ನಿಕ್ಕುಲ ಈ ರೆಸಿಪಿನ ಇಲ್ಲಡು ಟ್ರೈ ಮನ್ಪುಲೆ ನಾನು ಜಾಸ್ತಿ ಪಾತಿರ್ಜೆ ನಾನು ಗಟ್ಟಿಡು ಬ್ಯಾಟಿಂಗ್ ಹಾಕುವೆ ಓಕೆ ಬಾಯ್ ಟೇಕ್ ಕೇರ್ ಆಲ್ ಆಫ್ ಯು.